ಹಾಯ್ ಫ್ರೆಂಡ್ಸ್, ಇನಿ ನಮ ಮಟನ್ the ಗಸಿ ಎಂಚ ಮಲ್ಪುನುಂದು ತೂಕ. ಅವಲಯಾನು ನಮ್ಮನ ಊರ್ದ ಸ್ಟೈಲಿಡು ತಾರೈಪುರ ಪಾಡ್ದು ಐತ ಗ್ರೇವಿ ಮಲ್ತೊಂದುಲ್ಲೆ. ಘೀ ರೈಸ್ ಇಜಿಂಡ ಚಪಾತಿ ರೋಟಿ ದೊಟ್ಟುಗು ಬಾರಿ ಎಡ್ಡೆದ ಕಾಂಬಿನೇಷನ್ ಉಂದು. ಇಜಿಂಡ ನಮ್ಮನ ಊರ್ದ ರೊಟ್ಟಿ ದೊಟ್ಟುಗುಲ ಬಾರ್ ಲಾಯ್ಕ್ ಆಪುಂಡು. ಬಲೆ ಎಂಚ ಮಲ್ಪುನುಂದು ತೂಕ. ಕುಕ್ಕರ್ ದೀತೆ, ಐಕ್ ಒಂಜಿ 2 ಚಮಚ ಎಣ್ಣೆ ಪಾಡಿಯಾನು ಮಲ್ಲ ಚಮಚೋಡು, 1 ಚಮಚ ದಾಸಿಮಿ ಪಾಡ್ಗ. ಇತ್ತೆ ಒಂತೆ ಬೇವ್ರ ಸೊಪ್ಪು ಒಂದು ಕಾಯೊಂದು ಬನ್ನಗ ಇತ್ತನೆಕ್ ನಮ್ಮ ನೀರುಳ್ಳಿ ಪಾಡ್ಗ. 3 ನೀರುಳ್ಳಿ ಆನ್ಮೂಲು ಉದ್ದ ಉದ್ದ ಕೊಚ್ಚಿದ್ದು ದೆತೊಂದೆ. ಉಂದೆನಿತ್ತೆ ಕಂದು ಬಣ್ಣ ಬಣ್ಣ ಮುಟ್ಟ ನಮ್ಮ ಫ್ರೈ ಮಲ್ಪಡು. ಲಾಯ್ಕ್ ಫ್ರೈ ಆವಡೊಂದು ತುಲೆ ಈತ್ ಫ್ರೈ ಆವಡು. ನೆಕ್ಕಿತ್ತೆ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ಗ. ಪೇಸ್ಟ್ ಪಾಡ ಯಾನ್ ಗುದ್ದುದು 2 ಚಮಚದಾತ್ ಪಾಡ್ದನು. ಉಂದೆತ ಸ್ಮೆಲ್ ಪೋನೆಟ್ಟ ನಮ್ಮ ಲಾಯ್ಕ್ ಫ್ರೈ ಮಲ್ಪುಗ, ಪಜ್ಜಿ ವಾಸನೆ ಪೋಡು. ನೆಕ್ಕಿತ್ತೆ ಗರಂ ಮಸಾಲ ಪಾಡ್ಗ. ಇಚಿನ ತಪ್ಪು ಚಕ್ಕೆ ಬೊಕ್ಕ ಲವಂಗ ಪಾಡಿಯಾನು, 3 ಲವಂಗ 2 ತುಂಡು ಚಕ್ಕೆ ಪಾಡ್ದೆ. ನೆಕ್ಕಿತ್ತೆ ಯಾನು ಮಟನ್ ಪಾಡೊಂದುಲ್ಲೆ. ಮುಲಿಯಾನು 1 ಕಿಲೋಲ ಒಂತೆ ಜಾಸ್ತಿ ಉಂಡು ಮಟನ್, 1 ಕಿಲೋ 200 ಮುಟ್ಟ ಉಂಡು. ಅವೆನ್ ಲಾಯ್ಕಡು ಪೊರ್ಲುಡು ದೆಕ್ಕದು ಮೀಡಿಯಂ ಕಟ್ ಮಲ್ತದು ಪಾಡೋಡು. ಮಸ್ತ್ ಮಲ್ಲ ಮಲ್ಲ ತುಂಡು ದಿವರೆ ಬಲ್ಲಿ ಮಟನ್. ಇತ್ತೆ ನಮ್ಮ ಜಸ್ಟ್ ಒಂದೇನೊಂಚೂರು ಮಿಕ್ಸ್ ಮಲ್ತೊಂಗ. ನೆಕ್ಕಿತ್ತೆ ಟೊಮೆಟೊ ಪಾಡೋಡು. ಯಾನ್ ಮೂಲು 2 ಎಲ್ಲೆಲ್ಲ ಟೊಮೆಟೊನು ಕಟ್ ಮಲ್ತದು ಪಾಡಿಯೆ. ಉಪ್ಪು ಪಾಡ್ಗ. ಉಪ್ಪು ಏತು ಪೊಡು ತೂಲೆ, ಒಂತೆ ಹೆಚ್ಚನೆ ಪಾಡೊಂದುಲ್ಲೆ ಮಲ್ಲ ಚಮಚೋಡು. ಇತ್ತೆ ಮಿಕ್ಸ್ ಮಲ್ಪುಗ ಒಂದೆಲ್ಲ ಲಾಯ್ಕಡು. ಇದಕ್ಕೆ ನೀರು ಚೂರ್ಲ ಪಾಡ್ಡ ಬಲ್ಲಿ ಇಂಚೆನೆ. ಇತ್ತೆ ಬಾಯಿ ಮುಚ್ಚಿಗ ಕುಕ್ಕರ್ ಮುಚ್ಚಿದು ನಮ್ಮ ಇತ್ತೆ ಸಿಟಿ ಬರ್ಪಾವಡು. ಒಂಜಿ 2 3 10 ಸಿಟಿ ಆಂಡಲ ಬರೋಡು. ಒಂದು ಲಾಯ್ಕ್ ಬೇಯೋಡು, ಬೇಗ ಬೇಯ್ಪುಜಿ ಒಂದು ಮಟನ್. ಯಾನ್ 10 ಸಿಟಿ ಬರ್ಪದೆ. ಇತ್ತೆ ಕುಕ್ಕರ್ ಚಪ್ಪಾಂಡು ಓಪನ್ ಮಲ್ಪುಗ. ಮಟನ್ ತುಲೆ ಲಾಯ್ಕಡು ಬೇಯ್ತುಂಡು, ನೀರ್ಲ ಬುಡ್ತುಂಡು. ಅಂಚಾದ್ ನಮ್ಮ ನೀರು ಪಾಡ್ರೆ ಬಲ್ಲಿ ಪಲ ಮಟನ್ ಬೇಯ್ಪಾನಗ ಕುಕ್ಕರ್ಡು. ಮೂಲಿತ ನಮ್ಮ ಮಸಾಲ ರೆಡಿ ಮಲ್ಪುಗ. ಅರೇಪು ಮೂಲು ಎಣ್ಣೆಗ್ 2 ಚಕ್ಕೆ ಬೊಕ ಒಂಜಿ 3 ಲವಂಗ ಪಾಡಿಯಾನು. ಬೇತೆಲ ಬೋಡಲ ನಿಕುಲು ಗರಂ ಮಸಾಲ ಪಾಡೊಲಿ. ಮೂಲು ಒಂಚೂರು ಮೆತ್ತೆ ಪಾಡಿಯೆ, 1 ಚಮಚ ಬೊಕ ಜೀರಿಗೆ, 2 ಚಮಚ ಕೊತ್ತಂಬರಿ. ನೆನೆತ ಒಂಚೂರು ಫ್ರೈ ಮಲ್ಪುಗ. ನೆಕ್ಕಿತ್ತೆ ಮುಂಚಿ ಪಾಡೊಂದುಲ್ಲೆ, ಒಂಜಿ 10 16 ಮುಂಚಿ ನಿಕುಲು ಪಾಡೊಲಿ. ನೆಲ್ಲತ್ತೆ ಒಂಜಿ 2 ನಿಮಿಷ ನಮ್ಮ ಫ್ರೈ ಮಲ್ಪೊಡು. ಮುಂಚಿ ಲಾಯ್ಕ್ ಕಾಯೋಡು. ನೆಕ್ಕಿತ್ತೆ ಬೇವ್ರ ಸೊಪ್ಪು ಪಾಡಿ ಒಂತೆ. ಬೇವ್ರ ಸೊಪ್ಪು ಪಾಡ್ದು ಒಂಚೂರು ಪೊರ್ತು ತಿರ್ಗದು ಬಂದ್ ಮಲ್ಪುಗ. ಇತ್ತೆ ಅವೇ ಪ್ಯಾನ್ಗೆ ಕುಡೊಂಚೂರು ಎಣ್ಣೆ ಪಾಡೊಂದುಲ್ಲೆ, 1 ಚಮಚ ಕಿನ್ನಿ ಚಮಚೋಡು. ಬೊಕ್ಕ ತಾರಾಯಿ ಪಾಡಿಯೆ, 1 ಗಡಿ ತಾರಾಯಿ ಬೊಕ್ಕ 1 ನೀರುಳ್ಳಿನ ಉದ್ದ ಮುಂಚೆ ಕೊಚ್ಚಿದು ಪಾಡಿಯೆ. ಉಂದೆಲ್ಲ ಅಂಚೆನೆ ಲಾಯ್ಕಡು ಫ್ರೈ ಆವಡು, ಒಂಜಿ ರೋಸ್ಟ್ ಆವಡು, ನೀನು ರೋಸ್ಟ್ ಮಲ್ಪೊಡು. ಇತ್ತೆ ಒಂದು ಪೂರ ಮಸಾಲೆ ನಾನು ಇತ್ತೆ ಮಿಕ್ಸಿ ಜಾರ್ಗ್ ಪಾಡೊಂದುಲ್ಲೆ. ಸುರುಟೊಂದು ಮಸಾಲೆ ಪಾಡ್ಗ, ತಾರಾಯಿ ಪಾಡೊಂದುಲ್ಲೆ. ತಾರಾಯಿಲ ಬೊಕ್ಕ ನೀರುಳ್ಳಿಲ ಪೊದ್ದು ನೀನು ಪಾಡೊಂದುಲ್ಲೆ. ಲಾಯ್ಕಲೆ ಕಂದು ಆವಡು, ತಾರಾಯಿ ಲಾಯ್ಕ್ ಆಪುಂಡು, ರುಚಿ ಆಪುಂಡು. ಇತ್ತನೆಕ್ 1 ಚಮಚ ಮಂಜಲ್ದ ಪೊಡಿ ಪಾಡ್ಗ. ದೆನತೆ ಲಾಯ್ಕಡು ಅರೆಪು ಮಲ್ಪುಗ, ಇಂಚ ಕಡೆವುಡು. ಅರೆಪು ರೆಡಿ ಆಂಡು. ಇತ್ತೆ ಮೂಲೆ ತೋಪು ದೀತೆ ಮಲ್ಲ. ನೆಕ್ಕಿತ್ತೆ ಒಂದು ಅರೆಪುನು ಪಾಡ್ಗ. ಬೋಡಂಡ ಅಡಿಟ್ ಕೂಡ ಒಗ್ಗರಣೆ ಒಂಚೂರು ದೀಪುನಾಂಡ ದೀವೊಲಿ, ಯಾನ್ ಡೈರೆಕ್ಟ್ ಪಾಡೊಂದುಲ್ಲೆ. ನೆಕ್ಕಿತ್ತೆ ಒಂತೆ ನೀರು ಪಾಡ್ಗ. ನೀರು ನಿಕುಲು ತೂಲೆ ಏತು ಬೋಡುಂದು ತೂದು. ಮಟನ್ ಎಟ್ಲ ನೀರುಂಡು ಅಂಚಾದು ಅಂತೆ ಪಾಡಿ ಮೂಲು. ಇತ್ತೆ ಒಂದಕ್ಕೊಂದು ಬೇಯ್ಪದನ ಮಟನ್ ಪಾಡ್ಗ ಕುಕ್ಕರದ್ದು. ಇತ್ತೆ ಮಿಕ್ಸ್ ಮಲ್ಪುಗ. ಅದೇನು ತೂಲೆ ಲಾಯ್ಕ್ ಮಿಕ್ಸ್ ಮಿಕ್ಸ್ ಆವಡು. ನೀರೊಂತೆ ಹೆಚ್ಚ ತೋಜುಂಡು. ಒಂದಿತ್ತೆ ನಮ್ಮ ಕೊದ್ದಿನಾಗ ಸರಿ ಆಪುಂಡು. ಉಪ್ಪು ಬೋಡಂಡ ಕೂಡ ಪಾಡೊಲಿ, ಉಪ್ಪು ಚಪ್ಪೆಂದು ತೋಜಿಂಡ. ಇತ್ತೆ ಕೂಡ ಒಂಚೂರು ಮಿಕ್ಸ್ ಮಲ್ಪುಗ. ನೆರ್ತಲ ಗಟ್ಟಿ ಬೋಡಂಡಲ ದೀವೊಲಿ ನಿಕುಲು, ಮಸ್ತ್ ಗಸಿ ಬೋಡಂಡ ಗಸಿಲ ದೀವೊಲಿ. ಒಂದೆನಿತ್ತೆ ಬಾಯಿ ಮುಚ್ಚಿದು ಒಂಜಿ 5 ನಿಮಿಷ ನಮ್ಮ ಬೇಯ್ಪಗ. ಅವು ಮಟನ್ದ ನೀರು ಮಟನ್ ಪೂರ ಲಾಯ್ಕಡು ಮಿಕ್ಸ್ ಆವಡು ಮಸಾಲ ದೊಟ್ಟುಗು. 5 ನಿಮಿಷ ಆಂಡು ತುಲೆ ಲಾಯ್ಕಡು ಕೊತ್ತೊಂದುಂಡು. ಮಟನ್ದ ಗಸಿ ರೆಡಿ ಆತುಂಡು. ಇದೊಂದು ಚಪ್ಪೆ ಅರದಿಂದ ಒಂಜಿ ಅರ್ಧ ಗಂಟೆಡು ಪೂರ ಚಪ್ಪೆ ಬೊಕ್ಕ ಮಸ್ತ್ ಗಸಿ ಗಸಿ ಆಪುಂಡು. ಇತ್ತು ಗಸಿ ಬೋಡು. ತೂಲೆ ಮಟನ್ಲ ಬಾರಿ ಲಾಯ್ಕ್ ಬೇಯ್ತುಂಡು, ಸಾಫ್ಟ್ ಉಂಡು. ಕೆಲವು ಮಟನ್ ಅಂತರ ಗಟ್ಟಿ ಬರ್ಪುಂಡು, ಒಂದು ಲಾಯ್ಕ್ ಉಂಡು. ತೂಲೆ ಫ್ರೆಂಡ್ಸ್, ಮಲ್ತು ತೂಲೆ ಇಂಚೆನೆ. ಒಂದು ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಎನ್ನ ಒಂದು ಚಾನೆಲ್ನು ಸಬ್ಸ್ಕ್ರೈಬ್ ಮಲ್ಪಲೆ. Thank you so much.